Stereo Cat Motor Vlogs ಇಂದು ನಿಖಿಲ್ನ ಚಾನಲ್ Stereo Cat Motor Vlogs ವೆಲ್ಕಮ್ ಪಣ್ಣದಿಲ್ಲ. ಇನಿ ಏಕಲು ಬೈಕ್ ಇಡ್ಬೋಂದಿಜ್ಜ ಇನಿ ಕಾರ್ ಇಡ್ಬೋಂದಿಲ್ಲ. ಜಾಸ್ತಿ ದೂರದಲ್ಲ ಇಜ್ಜಿ ಚಿಕ್ಕಮಂಗ್ಳೂರು ಬೋಂದಿಲ್ಲ. ಜಸ್ಟ್ ಒನ್ ಡೇ ಸ್ಟೇ ಅದು ಹೊರಡೊಂದು ಪ್ಲಾನ್ ಪಡೊಂದಿತ್ತೆ. ಸುಮಾರು ದಿನಡ್ದಿತ್ತು ಪ್ಲಾನ್, ಬಟ್ ಡ್ಯೂ ಟು ಸಮ್ ಬಿಸಿ ಸ್ಕೆಡ್ಯೂಲ್ ಆಯ್ಜಿ ಜಸ್ಟ್ ಇದು ಬೆದ್ರ ರೀಚ್ ಆತ್ರೆ ಮಾತ್ರ ಏನು ಸೊನ್ನೊಟ್ಟಿಗೆ ಐಮಾನ್ಲೊಲ್ಲಿ ಮತ್ತೆ ಫಸ್ಟ್ ಒಂಜಿ ಸ್ಟಾಪ್ ಬ್ರೇಕ್ಫಾಸ್ಟ್ ಕೊರೋಡ್ ಬಂದು ಏನೊಂದಿಲ್ಲ. ಮೇ ಬಿ ನ್ಯೂ ಪಡಿವಾಲ್ಸ್ ಏಪಲ್ಲ ರೆಗ್ಯುಲರ್ ಆದ ನಮ್ಮ ಪೋಪನ ಹೋಟೆಲ್. ಸೊ ಎಂತ ಬೈ ಮೂಡುಬಿದ್ರೆಡೆ. ಸೊ ನ್ಯೂ ಪಡಿವಾಲ್ಸ್ ಹೋಟೆಲ್ ಪೋಯಿ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ಪುಗ. ಸೊ ಏನತ್ತೆ ಆಲ್ಮೋಸ್ಟ್ ರೀಚ್ ಆಯೆ ನ್ಯೂ ಪಡಿವಾಲ್ಸ್. ಒಳ್ಳೆ ಪಾರ್ಕಿಂಗ್ ದಿಕ್ಕ ನೆಡ್ಡಿ ಎತ್ತಿನ ಮಾರ ಪಾಡ ಅಲ್ಪ ಪಾರ್ಕಿಂಗ್ ಇಜ್ಜಿ ಮುಲ್ಲೆ ಪಾಡ್ಗ ಬೆಟರ್. ಎಲ್ಲಿ ಕೂತ್ಕೊಳ್ಳೋ? ಐಮನ್ನ ತಿಂಡಿ ಬರ್ತೀನಿ. ಐಮನ್ನ ಸ್ಟಾರ್ಟ್ ಆಂಡ್ ಬ್ಯಾಟಿಂಗ್. ಮ್ಯಾಕ್ಸಿಮಮ್ ಇತ್ತೆ ಟೈಮ್ ಇತ್ತೆ 7 ಗಂಟೆ ಅಂಡ್. ಸೊ ಮೇ ಬಿ ಒಂದು 10:30 11 o'clock ರೀಚ್ ಆಪ ಎಲ್ಲ ಲೆಕ್ಕ ರೀಚ್ ಆಗೋದು. ನಮ್ಮ ಯಾವ್ದು ರೋಡ್ ಬೈದು ಕುದುರೆಮುಖ ರೋಡ್ ಹಿಡಿದು ಪೋಂದಲ್ಲ ಅಂಚೆ ಹಿಡಿದು ಪೋತಲ್ಲಿ ಕೊಡಂಜಿ ರೋಡ್ ಹಿಡಿದು ಬಟ್ ಬಜಗೋಳಿ ರೋಡ್ ಅದು ಪೋತಲ್ಲಿ. ಬಟ್ ನಮ್ಮ ಕುದುರೆಮುಖ ರೋಡ್ಗೆ ತಂದ ದಾಯ ಪಂಡ ಈಗ ನೋಡ್ಚಿ ಇಂಗಲ್ತಾನ ಒಂಜೆ ಹೊಸದು ಎಕ್ಸ್ಪ್ಲೋರ್ ಮಾಡ್ಬೇಡಿಂದ ಒಂದು ರೋಡ್ ಮಿಸ್ ಆಂಡ್ ಆ್ಯಕ್ಚುಲಿ ನಮ್ಮ ಅಲ್ಪಡ್ದೆ ಪೋಯರೆ ಬಜಗೋಳಿ ಹಿಡಿದು ಪೋರೆ ಕಿತ್ತಂಡೆ. ಬಟ್ ಪಾತ್ರೊಂದು ಇಂಗ್ಲಿಗೆ ಇಟ್ಟು ಅವು ಪೋತಿನೇ ಗೊತ್ತಿಜ್ಜಿ ಹೆಂಗೆ ಅಯ್ಯಮ್ಮನಿಗೆ. ಸೊ ಇತ್ತೆ ನಮ್ಮ ಭಯ ಕುದುರೆಮುಖ ಡ್ರೈವ್ ಮಲ್ತಂದಲ್ಲ ಬೈಕ್ ಒಂಜಿ ರೈಡ್ ಮಲ್ದ ಪೋಪನ ಎಕ್ಸ್ಪೀರಿಯನ್ಸ್ ಬತ್ತೆ ಅವಂಟ ಮಸ್ತ್ ಖುಷಿ ಆಪುಂಡು. ಬಟ್ ಡ್ರೈವಿಂಗ್ ಓಕೆ ಹಿಂಗ ಆತು ಲೈಕ್ ಆಪುಜಿ ಬಟ್ ಚಲ್ತಾಯ. ಸೊ ಇಂಗ್ಲಿತ್ತ ಮಾಳ ಬಾರ್ಡರ್ ರೀಚ್ ಆಯ. ಸೊ ಇನ್ನು ಮಾಳ ಬಾರ್ಡರ್ ಇದು ತೋಲಿ ಇವಾಗ ರೆಗ್ಯುಲರ್ ಅದು ನಮ್ಮ ಪೋಪನ ಬಾರ್ಡರ್ ಮಾಳ ಬಾರ್ಡರ್. ಸೊ ಮುಲ್ಪ ಹೋದ ಪಾಸ್ಗೆ ತುಂಬ ಉಂಡು. ಸೊ ಪಾಸ್ಗೆ ತುಂಬ ಬರ್ಪೆ ಅನ್ಬೋದು. ಐಮನ್ ಅಂತೆ ಡ್ರೈವಿಂಗ್ ಮಲ್ಪೆ ಅಂದು ಬಂಡಿ. ಸೊ ನಿಲೆ ತೋಲಿ ಎಂಚೊಂಡು ಬಂದ ವೆದರ್ ಭಾರಿ ಶೋಕ್ದ ವೆದರ್. ಫುಲ್ ಫಾಗ್ ಬಂಡ ಫುಲ್ ಕ್ರೇಜಿ ಉಂಡು. ಫಾಗ್ ಮಸ್ತ್ ಶೋಕ್ ಉಂಡು. ಚಿಂಚ ಫಾಗ್ ಉಂಡು ಇತ್ತೆ ಈ ಸೈಡ್ ಕೆರೆ ಕಟ್ಟೆಡುಲ್ಲ ನಮ್ಮ ಕೆರೆ ಕಟ್ಟೆಡು. ಸೊ ಕೆರೆ ಕಟ್ಟೆಡುಲ್ಲ ಇತ್ತು ನಮ್ಮ ಫಾಗ್ ಬಂದು ಸೂಪರ್ ಫಾಗ್ ಭಾರಿ ಖುಷಿ ಆಗ್ಬಿಟ್ಟು ವೀಕೆಂಡ್ ಕಾಣಲಕ್ಕದು ಇಂಚೊಂಜಿ ಎಡ್ಡೆ ಒಂಜಿ ಡ್ರೈವ್ ಹೋಗ್ಬಿಟ್ಟು ಖುಷಿ ಬರುತ್ತೆ. ವೆದರ್ ಲಂಚರ್ ಉಂಡು ಪಂಡ ಫಾಗ್ ಆತುಂಡು ಫಾಗ್ ಈ ಪ್ಲೇಸ್ ಸೈಡ್. केलगूर रीच है.
ಕೆಲ್ಗೂರ್ ಹೈಟ್ಸ್ ಕಾಫಿ ಪಂಡ ಮುಲ್ಪನೆ ನೀವು ಕೇಂದ್ರ ಪೋರ್ ಮಸ್ತ್ ಪುದಾರೆ ಕೆಲ್ಗೂರ್ ಹೈಟ್ಸ್ ಪಂಡ ನಮ್ಮ ಕೆಲ್ಗೂರುಡಲ್ಲ ಕೆಲ್ಗೂರು ಎಸ್ಟೇಟ್ ರೀಚ್ ಆತ ಎಂಗ್ಲಿಗೆ ಪಂಡ ರೋಡ್ ಕರೆಕ್ಟ್ ಗೊತ್ತಿದ್ದಿ ಸೊ ಒಂಜಿ ಆಟೋ ಡ್ರೈವರ್ ಬೈದೇರಿ ಸೊ ಆರೆಂಗ್ಲ ಇದೆಲ್ಲ ತಂದು ಪೋಪೇರಿ ಅಣ್ಣ ಎಲ್ಲಿಂದ ನಿಮ್ಮ ಫಾಲೋ ಮಾಡಬೇಕಾ ನಾವು ಒಂದು ನಿಮಿಷ ಯಾರು ಹೌದಾ ನಾವು ಆ್ಯಕ್ಚುಲಿ ಇಲ್ಲಿ ತನಕ ಹೋಗ್ಬಿಟ್ಟು ಸುಂಕಸಾಲ ತನಕ ಹೋಗ್ಬಿಟ್ಟು ಬಂದ್ವಿ ಹೌದಾ ಈ ಜಸ್ಟ್ ಇಲ್ಲೇ ಇತ್ತಲ್ಲ ನನಗೆ ಸ್ವಲ್ಪ ಕನ್ಫ್ಯೂಸ್ ಆಗಿಬಿಡ್ತದೆ ಓಕೆ ಅಲ್ಲ ಹಾಗಾದರೆ ನಾನು ಗಾಡಿ ತಿರುಗಿಸ್ಬಿಡ್ತೀನಿ ಈಶಾ ಹೋಗ್ಲಿಕ್ಕಲ್ಲ ಓಕೆ ಓಕೆ ಸೊ ಪೊಯ್ ನಮ್ಮ ಫೋನ್ದಲ್ಲ ಪೊಯ್ ನನ್ನ ಇನ್ನು ಜಡ್ ಕಡಪುಡಿದಾರೆ ಓನರ್ ರಿಸಾರ್ಟ್ದ ಎಂಗ್ಲೇಜ್ ರಿಕ್ಷಾ ಕಡಪುಡಿಯರು ಎಂಗ್ಲಿಗೆ ಫಾಲೋ ಮಾಡ್ತಾನೆ ಬಲೆ ಅಂದಾರೇನೆ ಫೋನ್ದಲ್ಲ ಆರ್ನ ಪಿರಾವಡಿ ಇದು ನಮ್ಮ ಹೋಮ್ ಸ್ಟೇಗೆ ಹೋಗ್ಬನ ರೋಡು ಆ್ಯಕ್ಚುಲಿ ಎಂಕ್ಲ ಒಂಜಿ ಎದುರುಡು ಒಂದು ಜನ ಪೋಂದುಂಡು ಹೋಮ್ ಸ್ಟೇಗೆ ಹೋಗ್ಬನ ರೋಡು ತೂವಲ್ಲಿ ಎತ್ತು ಪೊರ್ಲುಂಡು ನಿಕ್ಲಿಗೆ ಭಾರಿ ಶೋಕ್ ಉಂಡು ಫುಲ್ ಪ್ಲಾಂಟೇಶನ್ ಟೀ ಪ್ಲಾಂಟೇಶನ್ ಉಂಡು ಮುಲ್ಪ ಮುನ್ನಾರ್ ಹಿಡ್ದದೆಲ್ಲ ಕಮ್ಮಿ ಇಜ್ಜಿ ಬರೀ ಪೊರ್ಲುಂಡು ಸೊ ಐಮತ್ ಪಿರೋಡಲ್ಲಿ ಸೊ ನಮ್ಮ ಫೈನಲ್ ಓಕೆ ಐಮನ್ ಜೆತ್ತಿ ಗಾಡಿ ಹಿಡಿದು ಸೊ ಫೈನಲ್ ನಮ್ಮ ರೀಚ್ ಆಯ ಇಲ್ಲಿ ಪಾರ್ಕ್ ಮಾಡ್ಬೋದಲ್ಲ ಸರ್ ಮಾಡ್ಬೋದಲ್ಲ ಸೊ ರೀಚ್ ಆಯ ನಮ್ಮ ಕೊಡಿ ಸ್ಯಾನಿಟೈಸರ್ ವೆಲ್ಕಮಿಂಗ್ ಆಗ್ಬಿಟ್ಟಿದೆ ಥ್ಯಾಂಕ್ ಯು ಒಳ್ಳೆ ವಿಷಯ ತೂಕ ಪೈ ಎಂಚಂಡು ತೂಕ ರೂಮ್ ಹಾಂ ಓ ಹೆಡ್ ಉಂಟು ರೂಮ್ ಚಪ್ಪಲಿಡು ಹೊರಗಡೆ ಇದು ಪ್ಲೇಸ್ ಇದೆ ಹೆಸರೇನು ಬ್ರೋ ಈ ಪ್ಲೇಸ್ ಹೌದು ಮೇಗೂರ್ ನಿಮ್ಮ ಹೋಮ್ ಸ್ಟೇದು ಮೇಘಾಗಿರಿ ಹೋಮ್ ಸ್ಟೇ ಮೇಘಾಗಿರಿ ಹೋಮ್ ಸ್ಟೇ ಅಲ್ಲ ಸೊ ಮೇಘಾಗಿರಿ ಹೋಮ್ ಸ್ಟೇ ಅಲ್ಲ ನಮ್ಮ ಸೊ ಇಲ್ಲಿ ನಿಯರ್ ಬೈ ನೋಡುವಂಥದ್ದು ಏನಿದೆ ಸ್ಪಾಟ್ಸ್ ಎಲ್ಲ ಸ್ಪಾಟ್ಸ್ ಅಂದ್ರೆ ಇಲ್ಲಿ ಇನ್ನೊಂದು 10 ಕಿಲೋಮೀಟರ್ಸ್ ಒಳಗಡೆ ರೇಡಿಯಸ್ ಅಲ್ಲೇ ರಾಣಿ ಜರಿ ಅಂತ ಇದೆ ಅದು ವ್ಯೂ ಪಾಯಿಂಟ್ ಆಮೇಲೆ ಬಲ್ಲಾಲ್ ರಾಯನ್ ದುರ್ಗಾ ಫೋರ್ಟ್ ಅಂತ ಇದೆ ಅದೆಲ್ಲ ನಿಯರ್ ಬೈ ಟ್ರಕ್ಕಿಂಗ್ ಅದು ಟ್ರಕ್ಕಿಂಗ್ ಪಾಯಿಂಟ್ ಓಕೆ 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 ಸೊ ಇಲ್ಲಿ ನಿಯರ್ ಬೈ ಏನಾದರೂ ಇದೆಯಾ ಇಲ್ಲಿ ನಿಯರ್ ಬೈ ಟೀ ಎಸ್ಟೇಟ್ ಟೀ ಫ್ಯಾಕ್ಟ್ರಿ ಆಮೇಲೆ ಟೀ ಫ್ಯಾಕ್ಟ್ರಿ ನೋಡಕ್ ಬಿಡ್ತಾರ ಬಿಡ್ತಾರೆ ಓಕೆ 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 ನಮ್ದು ವೆಹಿಕಲ್ ಅಲ್ಲಿ ಹೋಗ್ಬೇಕಲ್ಲ ಇಲ್ಲಿಂದ ಹಾಗಾದ್ರೆ ಓಕೆ ಅದು ಟ್ರಕ್ಕಿಂಗ್ ಯಾವ್ದು ಹೇಳಿದಲ್ಲ ಏರಿಯಾದಲ್ಲಿ ಅದು 10 ಕಿಲೋಮೀಟರ್ಸ್ ಒಳಗಡೆ 10 ಕಿಲೋಮೀಟರ್ ಸ್ವಲ್ಪ ಇದು ನೆಟ್ವರ್ಕ್ ಎಲ್ಲ ಯಾವ್ದು ಹೇಳಿದ್ರೆ ಖಾಲಿ ಏರ್ಟೆಲ್ ಮತ್ತೆ ಜಿಯೋ ಮತ್ತೆ ಏರ್ಟೆಲ್ 4G ಬರುತ್ತೆ ಜಿಯೋ ಏರ್ಟೆಲ್ 4G BSNL 3G ಬರುತ್ತೆ ಜಿಯೋ ಬೊಕ್ಕ ಏರ್ಟೆಲ್ದ ನೆಟ್ವರ್ಕ್ ತಿಕ್ಕೊಂಡು ಸ್ವಲ್ಪ ಬತ್ತಂಡ ಎಡ್ಡುಂಡು ಹೋಮ್ ಸ್ಟೇ ಮೇಗೂರ್ ಹೋಮ್ ಸ್ಟೇ ಇಲ್ಲ ಯಾನು ಆ್ಯಕ್ಚುಲಿ ಇಂದ ಕ್ಯಾಮ್ದ ಇದೀನಿ ಗೋಪ್ರೋಡೆ ಯಾನು ಪೂರ ಫುಟೇಜ್ ಇದೆ ತಂದಿಲ್ಲ ಇದು ತೋರಿದು ಪುನಃ ನಿಕಲು ಇಂಚುಂಡು ಮೇಗೂರ್ ಹೋಮ್ ಸ್ಟೇ ಶೋಕುಂಡು ಬಾರಿ ಪರತ್ತು ಒಂದು ಜಿಲ್ಲುಂಡು ಪಿರೋಡಿ ಪರತ್ತೊಂದು ಜಿಲ್ಲುಂಡು ಬಾರಿ ಪರತ್ ಲೆಕ್ಕ ತೋಜುಂಡು ಎಂಕೆ ಇಂಚ ಆಂಬಿಯನ್ಸ್ ಕೂಡ ಅಂಚನುಂಡು ಸೆಟ್ ಉಂಡು ಜಾಗೆ ಪೂರ ಪಿರೋಡ್ ಕುಲ್ಲರೆ ಬರೆಡ್ ಜಾಗ ಉಂಡು ಸೂಪರ್ ಬಾರಿ ಶೋಕುಂಡು ತೂವಲ್ಲಿ ತಿರ್ತಿ ಸಮಥಿಂಗ್ ಲೈಕ್ ದಿಸ್ ಮೇಗೂರ್ ಹೋಮ್ ಸ್ಟೇ ತಿರ್ತಕ್ಲ ಟೀ ಪ್ಲಾಂಟೇಶನ್ಲ ಉಂಡಿಗೆ ಅಲ್ಪ ತಿರ್ತು ಬಂಡ ಟೀ ಪ್ಲಾಂಟೇಶನ್ಲ ಉಂಡಿಗೆ ಯಾಕಲ್ನ ಸೊ ನಿಕ್ಲಿಗೆ ಬೊಕ್ಕ ಒಂಜಿ ವನಸ್ಪ್ರಾಯ ಬೊಕ್ಕ ತಿರ್ತು ಪತನ್ಪುರಿ ಟ್ರೈ ಮಲ್ಪವೆ ಇಂಗ್ಲ ಮಧ್ಯಾಹ್ನ ಒಣಸ್ಪುರ ಅನ್ರಿ ಸೊ ಇದು ಒಣಸಾಯಿ ಬೊಕ್ಕ ಜಿತ್ತಿದೆ ಒಂದು ರೆಸ್ಟ್ ಮಾಡ್ಕೊಂಡಿತ್ತೆ ಬಂಡ ಲೇಟ್ ಅದಿತ್ತಂಡು ಸೊ ಇತ್ತೆ ಜಸ್ಟ್ ಒಂಜಿ ಇಂಚ ರೌಂಡ್ಸ್ ಪೋಂದಲ್ಲ ಮುಲ್ಪದ ಒಂಜಿ ಟೀ ಎಸ್ಟೇಟ್ ಟೀ ಫ್ಯಾಕ್ಟ್ರಿ ಉಂಡಿಗೆ ಸೊ ಒಂಜಿ ಎರಡು ಮುಂಚೆ ಕಿನೆಗೇನೆ ಪ್ಲೇಸ್ ಉಂಡು ರೌಂಡ್ಸ್ ಹೋದರ್ಕ ಪೊಯ್ ಹೋಗಿ ಬರ್ತೀವಿ ಸೊ ಈ ಕಡೆ ಪನ್ಲೆಕ್ಕ ಕೆಳಗೂರು ಟೀ ಎಸ್ಟೇಟ್ ಸೊ ಮುಲ್ಪ ಒಂಜಿ ಚಾ ಬರ್ಕ ಬಾರಿ ಶೋಕುಪ್ಪು ಮುಲ್ಪದ ಚಾ ಮಾತ
ಸೊ ಚಾ ಬರ್ಕ ಬೈ. ಚೇಂಜ್ ಇಲ್ವಾ? ಒಂದು ಪ್ಲೇಟ್ ಅಲ್ಲ, ಚೇಂಜ್ ಇದ್ರು ಟೀ ಕಾಫಿ तीन ಕಾಫಿ ಇರುತ್ತೆ ಈಗ ಅಣ್ಣ ತಿಂದ ಮೇಲೆ ಎಸ್ಕೇಳ್ತೇನೆ ಅಂತ ಕೊಡಿ. ನಮಗೆ ಕೊಟ್ಟಿಲ್ಲ ಸರ್, ನಾವು ಇವರು ಸೇವೆ ಮಾಡೋರಿಗೆ ಹೆಂಗ್ ಕೊಡ ಸರ್. ಸೊ ಕಾಫಿ ರೆಡಿ ಉಂಟು. ಶಿವಪುರಿ ಇತ್ತೆ ಕಾಫಿ ಬರೋ ಪರ್ದ ಇವಾಗ ಎಂಗಳೊಂಜಿ ರಾಣಿಜೇರಿ ಬಂದೊಂಜಿ ಮುಲ್ಪ ಫಾಲ್ಸ್ ಉಂಡಿಗೆ ಸ್ವಲ್ಪ ಸುಂಕ್ಸಾಲೆ ಅದೇ ನೆಕ್ಸ್ಟ್ ಇಡ್. ಸೊ ಅಲ್ಲಿದೆ ಪೋಂದಿಲ್ಲ. ಸೊ ಹೋಯ್ತು ಎಂಚಂಡು ಬಂದು ರಾಣಿಜೇರಿ ಫಾಲ್ಸ್ ಅವು ಮ್ಯಾಪ್ ಇಡ್ ಬರೋ ಒಲ್ಪ ಇಜ್ಜಿ ಫ್ರೆಂಡ್ ಪಂಡೆ ಇಂಚಿ ಉಂಡೊಂದು. ಸೊ ಪೋಯಿನ ಎಂಚಂಡು ತೂಕ. ಸೊ ಮುಲ್ಪ ರಾಣಿಜೇರಿ ಕಾಫಿ ಶಾಪ್ ಉಂಟು. ಸೊ ಮುಲ್ಲುಡ್ದು ಲೆಫ್ಟ್ ಪೋವರೆಗೆ ಮೋಸ್ಟ್ ಪ್ರಾಬ್ಲಿ ರಾಣಿಜೇರಿ ದೊಡ್ಡಹಳ್ಳಿ ಹೋಮ್ ಸ್ಟೇ. ರಾಣಿಜೇರಿ ಫಾಲ್ಸ್ ಬಂದಿಜ್ಜಿಗೆ ಕೋಡಿಗೆ ಫಾಲ್ಸ್ ಬಂದುಂಡಿಗೆ ತೂಕ ಎಂಕ್ಲ ಫಸ್ಟ್ ಟೈಮ್ ಬರ್ಬೋದು. ಎಂಕ್ಲಿಗ್ಲ ಗೊತ್ತಿಜ್ಜಿ ಕರೆಕ್ಟ್ ಏನೋ ಫಾಲ್ಸ್ ಅಂತ ಬಂದು. ಸೊ ಪೋಯಿನ ಇಬ್ರು. ಇದ್ರದ್ದು ಹೆಸರೇನು ಆ್ಯಕ್ಚುಲಿ ಈ ಪ್ಲೇಸ್ ಇದು? ಹಾಂ, ಕೊಡಿಗೆ ಫಾಲ್ಸ್ ಅಲ್ಲ? ಟಿಕೆಟ್ ಏನಾದರೂ ಇದೆಯಾ ಇದಕ್ಕೆ? ಆಮೇಲೆ ಕೊಡಿಗೆ ಫಾಲ್ಸ್ ರೀಚ್ ಆತಾ ಕೊಡಿ, ಅದು ನೀವು ಇಟ್ಟಿರಿ, ನಾವು ಹೋಗಿ ಬರ್ತೀವಿ. ಈಗ ಹೋಗ್ಬಿಟ್ಟು ಬರ್ತೀವಿ 10 ನಿಮಿಷ. ಸೊ ಇದು ಕೊಡಿಗೆ ಫಾಲ್ಸ್ ನಮ್ಮ ರೀಚ್ ಮುಲ್ಪಡ್ದು ನಡಪೆರೆಗೊಂಡು ಪರವಾಗಿಲ್ಲ, ಒಂದು ನಡಪೆರೆಗೊಂಡು ಮುಲ್ಪಡ್ದು. ಸೊ ರೋಡ್ ದಾಲ ಇಡ್ಡೆಜ್ಜಿ ಒಂಜೊಂಜಿ ಸಿಗ್ನಲ್ಸ್ ಪರದಾಲ ಇಜ್ಜಂಡು ಹಂಚೊಂದು ಬಂಗಂಡು ರೀಚ್ ಆಯ್ತು ಲೇಟ್ ಅಂಡು. ಸೊ ಆಮೇಲೆ ರಾಣಿಜೇರಿ ಫಾಲ್ಸ್ ರೀಚ್ ಆತ. ಈಗ ತೂಲಿ ರಾಣಿಜೇರಿ ಫಾಲ್ಸ್ ಕೊಂಡ ಅದು ರಾಣಿಜೇರಿ ಫಾಲ್ಸ್ ಕೊಂಡ. ಪೋಲಿ ಆ್ಯಕ್ಚುಲಿ ತಿರ್ತು ಬಟ್ ಎಂಕುಲು ಬತ್ತು ರೀಚ್ ಆಯ್ತು ನಮ್ಮ ಮಸ್ತ್ ಲೇಟ್ ಅಂಡಿಗೆ. ಸೊ ಅಕ್ಕಲು ಪಣದಲ್ಲಿ ಇರುತ್ತೆ ಪೋಯರಕ್ಕೆ ಅಪ್ಪುಜಿ ಇರ್ತು ಪೋಯರ ಬುಡು ಪೂಜಾ ಪಣದಲ್ಲಿ ರೀ. ಸೊ ಮಲ್ಲ ಇಜ್ಜಿ ನೆಕ್ಸ್ಟ್ ಟೈಮ್ ಮುಂಚೆ ಕರೆಕ್ಟ್ ಟೈಮ್ ಜೊತೆ ಬರ್ಕ ಮುಲ್ಪ ಕೂಡೋರ ಬರ್ಕ ಹೆಂಗೆ ಡ್ರೋನ್ ಬರಲಿ ಪೂರ ಪಸಂಬತ್ತೈತೆ. ಬಟ್ ಚಾನ್ಸೇ ದಿಕ್ಕಿಜಿ ಡ್ರೋನ್ ಲದೆ ಪೇರ ತಿರ್ತು ಪೋಯರ. ಸೊ ಪಿರಪೊಂದಿಲ್ಲ ಐತೆ ಮುಲ್ಪಡ್ದು ನಾನು ಪಿರಪೊಂದಿಲ್ಲ ಮುಲ್ಪಡ್ದು ಆಲ್ಮೋಸ್ಟ್ ಒಂದು 12 ಕಿಲೋಮೀಟರ್ಸ್ ಉಂಡು. ನಿಗಲ್ ರೋಡ್ಲದ ಅಲ್ಲ ಎಡ್ಡೆಜ್ಜಿ ಮಸ್ತ್ ಲಗಾಡಿ ಹೋಗ್ತಾನೆ ರೋಡು. ಸೊ ಹಿಂಗೆ ಪಾರ್ಕಿಂಗ್ ಇದೆ ಗಾಡಿ, ಇನ್ನು ಕಾರ್ ಮುಲ್ಪ ಪಾರ್ಕ್ ಮಾಡ್ತಿದೆ. ಒಂದು ವೇಳೆ ಎಂಕಲ್ ಚಾನಲ್ಗೆ ಎಂಕಲ್ ಹೊಸ ತಂಡ ಎಂಕಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಅಂಚನೆ ಬೆಲ್ ಐಕಾನ್ ನೋಟಿಫಿಕೇಶನ್ ಬಟನ್ ಉಂಡು ಆಮೇಲೆ ಒತ್ತದು ಬಿಡಲಿ. ಸೊ ಎಂಗ್ಲ ಬರ್ಪನ ಮಾತಾ ವೀಡಿಯೋಸ್ ನಿಕಲ್ ಮಿಸ್ ಮಲ್ಪೂಜಾರೆ. ಅಂಚನೆ ಇನ್ಸ್ಟಾಗ್ರಾಮ್ದು ಐ ಡಿ ತಿರ್ತು ಬರೋದುಂಡು, ಅಂಚನೆ ಇನ್ಸ್ಟಾಗ್ರಾಮ್ದು ಐಡಿಯಲ್ಲಿ ತಿರ್ತು ಬರೋದುಂಡು. ಶ್ರೀರೇಖರ್ ಮೋಟರ್ ವ್ಲಾಗ್ಸ್ ಅವೆಲ್ಲ ಫಾಲೋ ಮಲ್ಪಲಿ. ಏನ ಮಾತಾ ಅಪ್ಡೇಟ್ಸ್ ಎಲ್ಲ ಪಕ್ಕ ನಿಕ್ಲಿಗೆ ತೂವರೆ ತಿಕ್ಕೊಂಡು ಒಂದು ಲೇಟ್ ಲ್ಯಾಂಡ್. ಸೊ ಒಂದು ಬೇಗನೆ ಸಿದಾಡೊಂದಿಲ್ಲ. ಟೈಮ್ ಟು ಗೋ ನಾವು.
ಸೊ ನಮ್ಮ ರೂಮ್ ನಿಕ್ಲೆ ತೋಲಿ ಇಂಚುಂಡು ರೂಮ್ ನಮ್ಮ ಐಮನ್ ಬೈದೆ ನಮ್ಮ ಪುರ ಬತ್ತಿದ್ದು ಜಸ್ಟ್ ರೂಮ್ಗೆ ರೀಚ್ ಆಯ್ತು ಮಾತಿರ್ತೆ ರೂಮ್ಗೆ ಎಲ್ಲ ನಾರ್ಮಲ್ ನಮ್ಮ ರಿಟರ್ನ್ ಮಾರ್ನಿಂಗ್ ಬೇಗ ಪಿದ್ದಾಡುವ 4:30 ಅದು ಚಾರ್ಮಡಿ ವಯ ಪೋಂದುಲ್ಲ ಪಿರ ಕುಡ್ಲಗೆ ತಪ್ಪಡು ಬೇತೆ ಕೆಲವಕ್ಕಿನ್ನ ಕಮಿಟ್ಮೆಂಟ್ ಉಂಟು ಒಂದು ಸೊ ಎಲ್ಲ ಕಾಣಿದಲ್ಲ ವ್ಲಾಗ್ ಮಲ್ತೊಂದು ಇಜ್ಜಾನೆ ಅರ್ಜೆಂಟ್ ಇಂಕ ಪೋಯರಪುರುಂಡು ಸೊ ಇನ್ನಿತ ವೀಡಿಯೋ ಹಿಡಿತೆ ನೆಕ್ಸ್ಟ್ ವೀಡಿಯೋ ನಮ್ಮ ಬೇಗ ತಿಗ್ಗ ಇನಿಮಿಟ ನಿಕ್ಲಿಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜಪಣ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಬಟನ್ ಒತ್ತಲೆ ಇಂಗ್ಲ ಮಾತ ವೀಡಿಯೋಸ್ ನಿಕ್ಲಿ ನೋಟಿಫೈ ಆಂದು ಪುಣ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ವೀಡಿಯೋ ತಿಗ್ಗ ದೆನ್ ಎವ್ರಿಬಡಿ ರೈಟ್ ಸೇಫ್ ಟೇಕ್ ಕೇರ್ ಅಂಡ್ ಬಾಯ್ ಬಾಯ್